ಸರ್, ಇರೇಕ್ ಇನಿ ಮೇಲು ಗುರುಚಿ ಸರ್ ತಂತು. ಇರೇಕ್ ಇನಿ ಎಂಚ ಫೀಲ್ ಆವೊಂದುಂಡು? ಫೀಲ್ ಖುಷಿ ದಾಗನ್ಕಿಂದ ಅಜ್ಪ ವರ್ಷ ಆಯ್ಬಕ್ಕ ಮಾತಿರಗಲ ಪಕ್ಕ ಕಠಿಣ ಬೇಲೆ ಮಲ್ಪೆರೆ ಆಪುಜಿ. ಅಯ್ತ ಮೊಲೆ ಗೊತ್ತು, ಏರೇ ಗೊತ್ತು ಚಿನ್ನ ಮೊಲೆ ಕರೆಕ್ಟ್ ಗೊತ್ತಪ್ಪು. ದಾಯಪಂಡ ಎಂಚಿನ ಕಟೀಲ ಮಲ್ಪುಂಡಲ್ಲ ಯಾನು ಮೊಲ್ಡ ಕೇನುವೆ. ಅವು ಎಂಚಿನ ಜಟಿಲ? ಜಟಿಲ. ಜಟಿಲತ್ತಿ. ಕಠಿಣ. ಕಠಿಣದ ಬಗ್ಗೆ ಒಂಜಿ ರಡ್ಡ್ ವಾಕ್ಯ ಮೀರದಂತೆ ಪಂಡ್ಲಿ. ನಿನ್ನ ಕೈ ಎನ್ಕ ಕವರ್ ಆಪುನು. ಓಕೆ. ಈ ಕಠಿಣ ಅಂದ್ ಬಂಡೆತ್ತ I ನೀ ಅಕಲ ಪಂಡ್ರೆ ಆತಿ ಬೇತಾಳಜ್ಜಿ ಪಂಡೆ ಆನಿಕ ಬಂಗ ಕೊಡ್ತೇನ, ಕಂಡ ಬಟ್ಟೆ ಲೋಡು ಪಾಡ್ತೇನ, ಅವ್ ಮತ್ತೆ ಕೇನ. ಎಂಚಿನೆ ಲೋಡು? ಅಂಚಾತ್ ಬಂಡ, ಸಾರಿ ಸಾರಿ. ಐಕೆ ವಣ್ಬಿನಿ, ಐಕೆ ವಣ್ಬಿನಿ. ಆ ಮಕ್ಕಳು ಇರುವೆರ್ಲ ಏತ್ತೊಂಜಿ ಕುಸಿಟ್ಟು ತಿಳಿಪಾವೇರು ಮಾತ್ರ ಅತ್ತು ಮಾತರೆಕ್ಲ ತಿಳಿಪಾವೇರು. ವಾ ಏರ್ಲಾಬಡು ಬೇತೆ ಕಲೆನಕ್ಕೆ ತಿಳಿಪಿ ತಿಳಿಪಾವನ ಇವ್ಲೆತ್ತ ಆಯಕ್ ಏಪಲ ಆಯುಷ್ಯ ಜಾಸ್ತಿಗೆ ಮೊಕಲೆಕ್ಲ ಆತೆ ಐಡ್ ದೆಚ್ಚಿ 100 ವರ್ಷ ಬದುಕೋಡು. ಏತ 100 ವರ್ಷ. ಹಾ, ಇತ್ತೆ ಕಠಿಣದ ಬಗ್ಗೆ ಒಂಜಿ ಎರಡು ವಾಕ್ಯಗಳಿಗೆ ಮೀರದಂತೆ ಪನ್ಲೆ. ಉಂತಲೆ, ಒಂಜಿ ನಿಮಿಷ, ಸೀರೆ ಸರಿ ಮಲ್ಪ. ಸೀರೆ ತೆಪ್ಪೊಚ್ಚಿದ ಹೇಗೆ? ಅತ್ತಿ, ಅವು ಸರಿ ಅರ. ಸರಿ ಮಾತ್ರ ಅಲೆಗೆ ಆಪಲ್ಲ ಬ್ಯೂಟಿ ತೋಜೋಡು. ಬ್ಯೂಟಿ ಪೊಣ್ಣುಲೆಗೆ ಅಪ್ಪಲ ಬ್ಯೂಟಿ ಮುಖ್ಯ. ಎಂಕ್ರ ಎನ್ನ ಕಂಡನಿ ಬಾರಿ ಎಡ್ಡೆ ಜನ. ಅವು ಗೊತ್ತುಂಟು, ತೂನ ಗೊತ್ತಪ್ಪ ನಾನು. ಅರಂಜಿ ಬಾರಿ ಎಲ್ಲೇ ಪ್ರಯಾಣ ನನ್ನ ಮದ್ಮೆ ಆಯ್ತು. ಈ 35 ವರ್ಷ ಪ್ರಾಯ. 35 ವರ್ಷ ತಾವಿನ ಒತ್ತೊತ್ತು ಪನ್ನುತ್ತೆ. ಸಾರಿ ಸರ್. 35ನೇ ವರ್ಷಡು ಮದ್ಮೆ ಆಗ್ತೀರಿ. ಆಣೆ ಮದ್ಮೆ ಅದು ಇನಿತ್ತ ದಿನ ಮುಟ್ಟಾಗಲ ಎನ್ನ ಕಂಡನೆ ನಾನು ಬಾರಿ ಪೊರ್ಲುಡೆ ತೂತೇನೆ ಅದೇ. ಆ ರಡ್ಡು ವಾಕ್ಯೋಡು ಬಾರಿ ಪೊರ್ಲುಡು ಬಂದಿರು. ಆ, ಆ, ಆ. ಯಾನ್ ಈತನೇಟ್ ಅಲೆಗೆ ದಾಲ ತೊಂದರೆ ಕೊಡ್ತಿದ್ದು ನೆಕ್ಕೆ ಗೊತ್ತಾಪು. ನಾ ಬಂಡ ಎಂಕ್ಲೆ ರಡ್ಡು ಜನಕ್ಲ ಜೋಕುಲ ಆತಿನೇ. ಅತಿ ಇತ್ತೆ ಈರ್ನ ಈ ಅಚ್ಪ ವರ್ಷ ಪ್ರಾಯೋಡ್ಲ ಕುಜಲ್ ಒಂಜಿ ಕುಜಲ ತಾಲ್ ದಿನ ತೋಜುಜಿ, ಒಂಜಿ ಮೀಸೆಲ ತಾಲ್ ದಿನ ತೋಜುಜಿ. ನೆತ್ತ ಯಶಸ್ವಿದ ಗುಟ್ಟುದಾನೆ? ಯಶಸ್ವಿ ಬಂಡ ಯಾನ್ ಸೋಪ್ ಯೂಸ್ ಮಲ್ಪುನೇಚ್. ಮೇನ್ ಎಂಚಿನ ಅಂದ್ ಕೇಂಡ ನಮ್ಮ ಕೆಮಿಕಲ್ ಪಾಡ್ನ ಸೋಪ್ ಯೂಸ್ ಮಲ್ಪುನೇಟ್ ನಮ್ಮ ಕುಜಲ್ ತಾಳು ಐಡ್ದು ಬೊಲ್ಲು ಕಲ್ ತತ್ತು ತರೆಕ್ ಉಡ್ತೋ ಅಪ್ಪ ಕುಜಲ್ ಅಂಚನೆ ಪೂಡು ದಪಂಡ ಹಾಡ್ ಬೂರ್ನತೆ ಹಂಚಾದು ಒಂಜಿ ಬೊಕ್ಕೊಂಜಿ ಎಂಚಿನ ಅಂದ್ ಕೇಂಡ ಯಾಪಲ ನಮ್ಮ ಗಲ್ಫ್ ಕಂಟ್ರಿ ಪೋರೆ ಬಲ್ಲಿ. ಗಲ್ಫ್ ಕಂಟ್ರಿ ಪೋಯ್ಪೆಟ್ಟಿಗೆ ಕುಜಲ್ ಪೋಪು. ಗಲ್ಫ್ ಕಂಟ್ರಿದ ನೀರೆಡ್ಡೇಚಿ. ನೀರ್. ನೀರೆಡ್ಡೇಚಿ. ಅಂಚಾದ ನಮ್ಮ ಜಾಗ್ರತೆ ನಮ್ಮ ಪೊಡೊಂದಂಡ ನಮ್ಮ ಇಂಡಿಯಾ ನಂಗೆಡ್ಡೆ. ಅಂಡ ಏರ ಪಂಡೇರು ಕರಿನ ವರ್ಷ ಇರು ಒಂಬ ಸರಿ ಗಲ್ಫ್ ಕಂಟ್ರಿ ಹೋತಾರಿಗೆ. ಒರ್ಮ ಸರ ಪೋತಿನತ್ತ ಅಕ್ಲೆ ಐದಿನಿ ಯಾನು ಪೋಯರ ಮರಲ ಎಂಗ್ ಕಾಸು ಖರ್ಚು ಮಂತದು. ಅಕ್ಲೆ ಎಪ್ಪುಲಗ ರಪ್ಪ ಪೋಡು ರಪ್ಪ ಬರೋಡು. ಯಾನು ಆಂಡಲಾಡೆ ಪೋದು ಮೀತಿನಿ. ಆರು ಮೀತು ಜೇರು ವಾರಿ ತುಲೆ ತುಲೆ ತುಲೆ. ಒಂಜಿ ನಮಕ್ ಇಂಚಿನಪುರ ಕಾರ್ಯಕ್ರಮ ಬನ್ನಗ ನಮಕ್ ಕೆಲವು ಜನರಲ್ ನಾಲೆಜ್ ಎಂಕಲ್ನ ಇಂಪ್ರೂವ್ ಆಪುಂಡು. ನಮ್ಮ ಕುಜಲ್ ಎಂಚ ಒರಿಪಾವುಡು, ನಮ್ಮ ಮೀಸೆ ಎಂಚ ಒರಿಪಾವುಡು, ಅವು ಅವು ಪುರ ಒರಿಪಾವುಡು. ಇತ್ತೆ ನೆಕ್ಸ್ಟ್ ನಿಕಲ್ನ ಬರ್ಪಿ ತಿಂಗಳು ಮದ್ಮೆ ಆದ್ 25 ವರ್ಷ ಆಪುಂಡು. ಅಲ್ಲ. ಐತ ಗುಟ್ಟು ಎಂಚಿನ? ಐತ ಗುಟ್ಟುದ ಅಲಜ್ಜಿ ರೇಪಂಡ 25 ವರ್ಷ ಬೊಲ್ಲೊಟ್ಟಿಗೂ ದಿನದಪ್ಪುಣ ಏರಗಲ ಬಂಗ ಅಂಚತ್ತೆ. ಅದೇ. ಪಂಡ ನಿನ್ನ can adjust ಆದುಪ್ಪೇತ ಅಡ್ಜಸ್ಟ್ಮೆಂಟ್ ಕಣ್ಣಲ್ಲಿ ಬಿಡಿದ ಹೊಂದಾಣಿಕೆ ಏನು ಬಂಡ ಅಂಚಪ್ಪುಡು ನಿಗ್ಲೇ ಗೊತ್ತುಂಡ ಐತೆ ಗೊತ್ತುಜಿ. ನಮ್ಮ ನೆರೆಕರಡೂರಿ ಅಲೆಕ್ಸ್ ಅಂದುಲ್ಲೆ ಆಯನ ಪಡಿದಿಗ್ಲ ಆಗಲ ಸಮನಿಜ್ಜಿ ಆಪಲ ಅಕ್ಲೆ ಯಾಪಲ ಹೊಂದಾಣಿಕೆ ಅಡಿದ್ದೇನೆ. ಎಂಗ್ಲ ಈತ್ ವರ್ಷ ಆಂಡ್ 25 ವರ್ಷ ಅಡ್ಜಸ್ಟ್ಮೆಂಟ್ ಅಂಚಪ್ಪುಡು ನಮ್ಮ. ಓಕೆ ಓಕೆ, ಒಂಜಿ ತಾಟಿ ತಾಟಿ ಬರಡು, ಜೋರದ ತಾಟಿದ. ಇನಿ ಇನಿತ ಕಾರ್ಯಕ್ರಮಡು ಡಿಜೆ ಲೈಜರ್, ಮ್ಯೂಸಿಕ್ ಲೈಜಿ, ಬ್ಯಾಂಡ್ ಲೈಜಿ. ಬರ್ಚಾವು. ಬರ್ಚಾ. ಹೌದೇ. ಬ್ಯಾಗನ್ನು ಕೇಂಡ ನಮ್ಮ ಉಳಾಯ್ದ ಮನಸ್ಸನ್ನು ನಮ್ಮ ಒಂದು ಓಪನ್ ಪಾತ್ರೆ ಒಂದಾಂಡ ಈ ಡಿಜೆ ಆಮೇಲೆ ಆರ್ಕೆಸ್ಟ್ರಾ ಇನ್ನು ಮತ್ತೆ ಎಡ್ಡೆತ್ತವು. ನಮ್ಮ ಫ್ರೀ ಆದ ಇನಿ ಮಾತಿರ್ಲ ಕುಲ್ದ ನಮ್ಮ ಮಾತಿರ್ಲ ಎಂಜಾಯ್ ಪಾತಿರು ಸುಖ ಕಷ್ಟ. ಬೊಕ್ಕೊಂಜಿ ವಿಶೇಷತೆ, ಬೊಕ್ಕೊಂಜಿ ವಿಶೇಷತೆ. ಮಾತ ಜನತ ಬರ್ಡೇ ಕೇಕ್ ಕಟ್ ಮಲ್ಪೇರು. ತುಕ ಮೇರ್ನ ಮೇರ್ ಕೇಕ್ ಕಟ್ ಮಲ್ಪಾಡು. ಕೇಕ್ ಕಟ್ ಮಾಡ್ಬಿಟ್ಟು ದಾಗನ್ ಬಂಡ ಕೆಲವರಿಗೆ ವೆಜ್ ಕೆಲವರಿಗೆ ನಾನ್ ವೆಜ್ ಉಂದು. ಹೇಗಲ ಕೇಕ್ ಅಲ್ಲ ಇಟ್ಟು ನಾನ್ ವೆಜ್ ಮಾಡ್ಬೇರಿ. ಬೊಕ ಮೂಲ ಬಂದು ಬಾಯಿಗೆ ತಿನ್ನ ಮತ್ತೆ ಎಟ್ಟೆ ಅಪ್ಪಣ ಕೇಕೆ ಬರ್ಚಿ. ಎಸ್, ಬರೋದುಲ್ಲೇರು. ಬನ್ನಾಗ ಗಿಫ್ಟ್ ಎಲ್ಲ ಪುರ ಪತ್ತೊಂದು ಬರೋದುಲ್ಲೇರು. ಆ ತಾಟಿ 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 ತಾಟಿ. ನಿಮಗೆ ಕೈ ಕೊಡ್ಲಮ್ಮ ವಾಲ್ ಪಾಪ. ಹ್ಯಾಪಿ ಮದಿಮೆ ವರ್ಷ. ಮದ್ಮೆದ ವರ್ಷ ಆತು ಸರ್, ಒಂದು ಅಜ್ಪನೆ ಬಡ್ಡೆ. ಅಜಿಪನ್ ಅಜಿಪನ್ ಮರಿಗುಂಟು. ಅದು ಈ ಇಡೀ ಅಂಗಡಿನೇ ಬತ್ತವ ಇದ್ದಾರೆ. ಬಿಸ್ನೆಸ್ ಆತ ಕಾಲ್ ಬರೋಂದು ನಿಂಗೆ. ಓ ಓ ಓಕೆ ಓಕೆ ಮೇರಿ. ಪಾತೆ ಇತ್ತೆ ಬತ್ ಎಂಕ್ಲು ದೋಷಿನಗಳು ಮೂರು ಜನ ಅಲ್ಲ. ಸರ್, ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್. ಸುರುಕ್ ಆರೇಗ್ ಪಾತೆರ್ರೆ ಇರೇಕ್ ಬೊಕ್ಕ ಸಮಯ ತಿಕ್ಕಂಡ ಬೊಕ್ಕ ಇರೇನು ಪಾತೆರ್. ಓಕೆ, ಈರ್ನ ಪುದರ್? ಎನ್ನ ಪುದರ್ ಮಾಂಕು. ಮಾಂಕು. ಮಾಸ್ಕ್ ಸಮ ಬಣ್ಣ ಅವು ಮಾಸ್ಕ್ ಮಾಸ್ಕ್ ಬಲ್ಲೆ ಕಾಪು. ಮಾಂಕು. ಮಾಂಕು. ಮಂಕು ಮಂಕು. ಎಡ್ಡೆ ಉಂಡಾ? ಇರೇಕ್ ಬೊಕ್ಕ ಲೆಪ್ಪು. ಕುಲ್ಲೆ ಕುಲ್ಲೆ ಕುಲ್ಲೆ, ಅಲ್ಪ ಕುಲ್ಲೆ, ಅಲ್ಪ ಕುಲ್ಲೆ, ಅಲ್ಪ ಕುಲ್ಲೆ. ಆರ್ಲ ಪಾತೆರ್ರೆ ಬೋರ್ಡ್ ಪನ್ಪೆರ್ ದಾದ ಅನ್ಕೊಂಡು. ಪಾತೆರ ಇಷ್ಟ ಇತ್ತು ಪಾತೆರ ಆಡು ಬೊಕ ಈ ಏತ್ ಬಗ್ಲುವ. ಶಂಕರ್ ಕುಂಜತ್ತ ಬೈಲು ಮೊಕಲ್ನ ದೋಸ್ತಿ ಕತೆ ನಿಕ್ಲೆ ಗೊತ್ತುಂಡು. ಸುಮಾರು ವರ್ಷ ದಿಂಚಿ ಮೊಕಲು ಈ ಮೆಗ್ಗೆ ಪಲಾಯನಲ್ಕ ಉಲ್ಲೇರು ಅಕಲ ನಡುಟ್ಲಲ್ಲಿ ಏನಾದೇನೋ ಉಂಡುಗೆ. ಅಂಡಲ ಎಡುಮ ಬೇಕರಿದ ದನಿ ಒಂಜಿ ಟೈಮ್ ಉಂಡು ಐಡ್ದು ಬೊಕ್ಕ ಈ I P L the betting the ಮರ್ಲುಡು ಒಂಜೊಂಜಿ ಒಂಜೊಂಜಿ ಸೇಲ್ ಮಲ್ತದ್ದು ಇತ್ತೆ ಒಂಜೇ ಊರಿದು ಒಂಜಿ ಸರ್. ಮೂಜಿಂಡು. ಇತ್ತೆ ಮೂಜಿ ಊರಿನ ಕೂಡ ಬತ್ತ ನವಣದಲ್ಲ ಬೆಟ್ಟಿಂಗ್. ಮುರಂದಿಟ್ಟು ತಿರುಗಿ ನಾವು. ಓಕೆ, ಮೂಜಿ ಬೇಕರಿದ ದನಿ ಒಂದು ಅರಿತ ಪ್ಯಾಕೆಟ್. ಕೊಜಾಪ್. ಓಹೋ, ಓಕೆ ಓಕೆ ಓಕೆ. ಹೊಸಮ ಅಕ್ಲಿಗ್ ತಿಂದ. ಆಡ ಏರ ಪಂತೆರ್ ಎಂಕ್ ಕಂಡವಟ್ಟ ಉಷ್ಣ ಉಂಡು. ಆಗುತ್ತೆ. ಕೊಜಪ್ ಪನ್ನಪ್ಪ. ಒಟ್ಟಿಗೆ ತಿನ್ನಗಳು ಎಂಜಾನೆ ಬದಲಾಯಿ. ಏ ಹೀಲಕ್ಕೆ ಅಲ್ಪ ಒಂದೇ ಏರ ನೋಡಿ ಹೋಗ್ತದೆ. ಪಿರ ಪಿರ ಪಿರ. ಏರಿ. ಅತಿ ಈ ಅತ್ತೆ, ಈ ಪಾತೆ ಈ ಪಿರ. ಸೇರ್ದಿನಂಚಿನ ಮಾತ ಬಿನ್ನೆರೆ ಭಾರಿ ಖುಷಿ ಆಪುಂಡು. ನರಮನೆಯವರಿಗೆ ಬಂಗಬತ್ತಿನ ಓಡಲ ಎತ್ತಲು ಪನ್ಪಿನಕ್ಕೆ ಪ್ರತ್ಯಕ್ಷ ಒಂಜಿ ನಿದರ್ಶನ ಯಾನ್. ದಯಮಂಡ ಭಾರಿ ಬಂಗೋಡು ಮಿತ್ತುವತ್ತಿನೇ. ಸರ್ ಸರ್, ಒಂದು ಆರ್ನ ಅಜ್ಪನೆ ಬಡ್ಡೆ ಆರ್ನ ಬಗ್ಗೆ ಪಾತೇರಿ ಈರ್ನ ಬಗ್ಗೆ ಅತ್ತ. ಅದ ವಿಷಯ ಐಕೆ ಬರ್ಪುಂಡು ನೆಕ್ಸ್ಟ್. ಹಾ. ಆಯ್ದ ವಿಷಯನೇ ಬರ್ತಾರೆ. ಅಜಿಪ ವರ್ಷಾಂಡ್ ದೇವೇರ್ನ ಜಯಾನ್ ಎಂದಿತ್ತಿಜಿ ಅಜಿಪ ಮುಟ್ಟ ಬರ್ಪುಂಡು. ದೇವೇರೆತ್ತಾಯರು ದಯಪಂಡ್ಯಾನ್ ಇಲ್ಲೊಡೆ ಹುಷಾರಿಜ್ಜ ಇಂಕ್ಲು ಒಟ್ಟಿಗೆ ಗೊಬ್ಬಿನ ಕುಲ್ ಹುಷಾರಿಜ್ಜನೊಂಜಿ ಬಾಲೆಗ್ ಚೀಪೆ ತಿನ್ರೆಜ್ಜಿ ಚೀಪೆದ ಸೀಕ್ ಯಾನ್ ಪಾಯಸ ಬರ್ನಗ ಈಗ ಆಸೆ ಮಂತೊಂದಿತ್ತೆ ಇಂಕ್ ಪಾಯಸ ಬರ್ರೆಜ್ಜಿ ಇಂಚನೆ ಒಂಜೊಂಜಿ ಸೀಕ್ ಸೀಕ್ ಅಜಿಪ ವರ್ಷ ಎಂಚ ಎತ್ತಿ ಎಂದೇ ಗೊತ್ತಿಜ್ಜಿ ಅಜಿಪ ವರ್ಷಾನ್ ಏತು ಬಂಗ ಬೈದೆ ಏತು ಬಂಗ ಬೈದೆ ಆಯದೆಚ್ಚ ಯಾನ್ ಬಂಗ ಬೈದೆ ದಾಲ ಎತ್ತಿ ಜೆಂಡ ಸುರುಕು ಯಾನ್ ದಾದ ಮಲ್ಪ ನಾಲ್ಕು ಜನ ಅಮ್ಮಿಯರು ಬಂಡೇರು ಬೆನ್ನು ದಾದಾಂಡಲ ಅಂದು ಒಂತೆ ದುಡ್ಡು ಕೊರಿಯರು. ಸರ್. ಅವೇನು ಗೊತ್ತೊಂದು. ವಿಷಯಕ್ಕೆ ಬಲೆ, ವಿಷಯಕ್ಕೆ ಬಲೆ. ಅದು ನೆಕ್ಸ್ಟ್ ಆಯ್ನ ವಿಷಯ ಎಂ ಪಿ ತಡಿ ಬೊಕ್ಕ ಆಗಿ ತಿಕ್ಕೊಂಡು ಬೊಕ್ಕ. ಅಯ್ಯ ಓಲು ಸ್ಪೀಚ್ ಮಲ್ಪಾಡು ಐಟು ನೂತೇಟ್ ಅಜಿಪ್ಪ ಆಯನ ಪನ್ಪುಂಡು ಬೊಕ್ಕ ಒರಿದಿನ ನಾಲ್ಪುಂಡು ಪನ್ಪಿ. ಬೊಕ್ಕ ಆಯ್ನ ವಿಷಯ. ಪಣ್ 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 ಪಣ್. ಅಂಚ ಬೇಲೆ ಬಿದ್ದ ನಂಗೆ ಗುರ್ತಾಯ್ನೆ ಎನ್ನ ಆತ್ಮೀಯ ಮಿತ್ರೆ ಖುಷಿ ಆಪುನ ಎಂಕ್ ತೋನಾಗ ಭಾರಿ ಖುಷಿ ಆಪುಂಡು ದ್ಯಾಗ್ ಯಾ ಲಾಯಲಕ್ಕನೆ ಬಂಗ ಬೈದಿನಿ ಸತ್ಯ ಪನ್ಪೆಂಡ ಒಂಜಿ ರೂಪಾಯಿ ಇತ್ತೀಜಿ ಮುಲ್ಪರ್ದು ನಡತೊಂದು ಸಕಲೇಶ್ಪುರ ಬೋತಾನೆ ಸಕಲೇಶ್ಪುರ ನಡತೊಂದು ಪೋಯಿನ ಅಲ್ಪ ಒಂಜಿ ಎಡ್ಡೆ ಜನ ಒಂಜಿ ಮಲ್ಲ ಜನ ತಿಕ್ಕೇರು ಇಲ್ಲದ ಬೇಲೆಗೆ ಸೇರಿಯ ಅಲ್ಪ ಬೇಲೆ ಸೇರ್ನಾಗ ದಾಲೆತ್ತಿ ಜಂಡ ಒಂಜೊಂಜಿ ಒಂಜೊಂಜಿ ಚಿಲ್ಲರಿ ಬೇಲೆ ಬೇಲೆ ಮಂತಿದ್ದು ಬಾರಿ ಮಲ್ಲ ಜನಾಯ ಊರಿಗೆ ಪಿರ ಬತ್ತೆ ಇಂಬೆ ಪಿರ ತಿಕ್ಕಿ ಎಲ್ಲಿಯ ಪ್ರಾಯ ಪಗ ಮದಿಮೆ ಆಡು ಮದಿಮೆ ಆಡು ನಿಮಗೆ ಒಂಜಿ ಆಸೆ ಎತ್ತನು ಎಂಡಕ್ಕೆ ಏನೊಂದಿತ್ತೆ ಮದಿಮೆ ಆಡು ಯಾವಂಡೆ ಆಲ ಮರೆ ಎಂಡದೇಕೇನು ದೋಸ್ತಿಲಾತ ಆಯ ಮದಿಮೆ ನನ್ನದಾದ ಮಲ್ಪುನು ಎಂಡಗೆ ಎಂಡೆ ಎಂಕ್ ಪಂಡ ಜೀವನ ಜೀವನ ನನ್ನ ದಾದ ಮಲ್ಪುನು ದಾಲ ಮಲ್ಪು ಮಾರ ಆಲೋಚನೆ ಮಲ್ಪು ದಾದ ಅನ್ಪುನು ಯಾವಂಡೆ ಎಂಕ್ಲ ಗೊತ್ತಿಜಿ ಮಾರೆ ಎಂಕ್ಲ ಮದಿಮೆ ಆತ ಜೊತೆ ಎಂಕ್ಲ ಅನುಭವ ಇಜ್ಜಿ ಮದಿಮೆ ಆಂಡ್ ದಾದನ ಒಂಜಿ ಜೀವನ ಪೋಂದಿತ್ತನು ಬಿಸ್ನೆಸ್ಲ ಪೋಂದಿತ್ತನು ಆಂಡ ಎಂಕ್ ಬಾರಿ ಬೇಜಾರ್ದಯ ಪಂಡ ಏತು ಸಮಯ ಅಂಡ್ ಎಂಕ್ ಇನಿ ಚಿಕ್ಕಿ ನಿಂಬೆ ಸಾಧಾರಣ ಇರುವ ವರ್ಷದ ಬೊಕ್ಕತ ಇರುವ ಜಾಸ್ತಿ ನಾನು ಇರುವ. ಪಂಡ ಇನಿ ಸರ್ಪ್ರೈಸ್ ವಿಸಿಟ್ ಆರ್ನ. ಅಂದೆ. ಡೈರೆಕ್ಷನ್ ಕೊಡ್ತು ಪೋಯಿನತ ಐದು ಪಕ್ಕ ತಿಕ್ಕಿ ನಿಂಬೆ ಮುಳೆ ಜೋಕುಲ ಆತಿಜಿಂದ ಐಟೆ ಗೊತ್ತಾಗ್ತದೆ. ಆವಡು ತುಂಬತ್ತ ಯಾನೊಂಜಿ ಕಂದಿನೊಂಜಿ ಆ ಗಿಫ್ಟ್ ಮಕ್ಳಿಗೆ ಸುರುಕು ಈಗ್ಲೇಗ್ ರಡ್ಡು ಜನಕ್ಲ. ಹಾ ಪತ್ತನೆ. ಈ ಜೀವನ ಸಂಪಾದುಪ್ಪಾడింದು ಕೊರ್ನ್ಯಾನ್ ತೂಲೆ ಅಜಿಪ. ಅಜಿಪ್ಪನೆ. ಹಾ ಕೈ ಬಾಡಿ ಪುಗೆಲ್ 60. ಅಜಿಪ್ಪೋಟ್ಲ ಎಂಕಲ್ ಕೈ ಪಾಡ್ದು ಜಾಲಿ ಉಳ್ಳ. ಅಜಿಪ ಎನ್ನ ಜ್ವಲಂತ ಉದಾಹರಣೆ ಯಾವಂಡ ಎನ್ನ ಇಲ್ಲದ ಕುಳಿಯಪಲ ಪಂಡ್ರೆ ಏತು ಬಂಗ ಬೈದಾರಿ ಇರು ಇರೇನು ತೂದು ಮಾತೇರ್ಲ ಕಲ್ಪೊಡುಂದು ಮಾತೇರ್ಲ ಪಂತೇರ್. ಆಂಡ ಯಾನ್ ದಾಯಗ ಪಂಡ ಯಾನ್ ದಾದ ಪನ್ಪ ಎನ್ನ ಬಗ್ಗೆ ಜನಕ್ಲಿಗೆ ಎಡ್ಡ ಅಭಿಪ್ರಾಯ ಉಂಡು ನೀವು ಬಗಲಿದ್ದು ಹೆಚ್ಚಾಯ್ತು ನಿಲ್ಲಿಸಿ. ಏರೆಗ್ ಸುರು ಯಾಪಲ ಎಂಸಿ ಮಲ್ಪುನ ಜಿಂಜ ಪಾತೆರವಲ್ಲಿ ಬತ್ತಿನಾಕ್ಲು ಮಾತ್ರ ಪಾತೆರು ಮೂಲು ಮಾತಾ ಕಾರ್ಯಕ್ರಮ ಎಂಚಿನ ಆತನಿಗೆ ಎಂಸಿದಯನೇ ಬಗುಳು ಅಂಚಾರ ಬಲ್ಲಿ ಇಜ್ಜಿ ಸರ್. ನಿನ್ನ 5% 95 ಇದಾಯ್ತು. ಅತ್ ಇರ ಆತ ಕಾಸು ಕೊರ್ನಾಗ ಎಂಕ್ ಯಾನ್ಲ ದಾಲ ಒಂಜಿ ಕೊರ್ತ ಬಣದ ಬಗುಳು ಅತ್ತು ಮಗನ ಮಗದ ಈ ಕುಲ್ಲರ ಬಕ್ಕಲಿ ನಾ ಈ ಮಾತಾಡ್ತಿ ಈ ಈ ಎಂಸಿದಾಯನ ಮತ್ತೆ ಸಪೋರ್ಟ್ ಮಲ್ತು ಮಾತಾಡ್ತಿ ಯಾನ್ ಎಕಡೆ ಬತ್ತಿ ಬಟ್ಟಿಗೆ ಬಂತೆ ಎಂಸಿದಾಯನ ಸೀದಾ ಈ ಅಟಿಲ್ ತಗೊಂಡು ಹಿಡ್ಕೊಂಡು ಪಾತ್ರ ಉಂಟು ಮಗ ಆಯ್ತ ನಿನ್ನ ಅಂಚಿನ ಕುಚು ಕುಚು ಹೆಚ್ಚಿನ ಕುಚು ಕುಚು ನಿಕ್ಲೆ ಆಪಲ ಕುಚು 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 ಸಮಾಧಾನ ಬುದ್ಧಿ. ಕುಚು ದಾಲಾಜಿ ಕುಚು ಕುಚು ದಾಲಾಜಿ ಅಡೆ ಬಂದು ಬೇಗ ಮಲ್ಪ ಬೇಡ. ಆಯ್ಡ ಬೇಗ ಮಲ್ಪ ಬೇಗ ಮಲ್ಪ. ಮುಟ್ಟೊಡ್ಚಿ ಮಾರೆ ಬೆಚ್ಚಾಪುನ ಅಂಚು ಜನ ತೂಕ ಜನ ತೂಕ ಆ ಬೆಚ್ಚಾಪುನ ಜನ ಏ, ಹಲೋ. ಜನ ಸರಿ ಮೂರು ಮೂರು ಸರಿ ಜನ ಹೋಗ ದೋಸ್ತಿ ದೋಸ್ತಿ ಆ, ಆ, ಆ. ನೀವು ಸ್ಟಾರ್ಟ್ ಮಾಡಿ ಸ್ಟಾರ್ಟ್ ಮಾಡಿ. ಅಲ್ಲಿ ಬರ್ತೀನಿ. ಆ ತುಲೆ ಇನಿ ಆರು ಸ್ನ್ಯಾಕ್ಸ್ ಬತ್ತನ ತೊಲ್ಲೆ ಮಾತಾ. ಆ ಅಲ್ಲೂ ಸ್ನೇಕ್ಸ್ ದೇತೊಲ್ಲೆ ಪೂರ. ಸ್ನೇಕ್ ಸ್ನ್ಯಾಕ್ಸ್. ಅವೇ ಆರು ಕೇಕ್ ಕಟ್ ಮಲ್ಪುಜೇರು ಅಂಡ ಸ್ವೀಟ್ ಕೊರ್ಪೇರು ಅಂಚಿನ ಒಂಜಿ ಸ್ವೀಟ್ ಜನ ನಮ್ಮ ಆ, ನಂದಿನಿ ಕುಮಾರ್ ಸಾರಿ ನಂದನ್ ಕುಮಾರ್. ನಂದನ್ ಕುಮಾರ್. ನಂದನ್ ಕುಮಾರ್. ನಂದನ್ ಕುಮಾರ್. ಬಳ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಅವು ಫೋಟೋ ಅಂಚೆ ಮಲ್ಪರೆ ಬಲ್ಲಿ ಇರ್ ಆಕ್ಚುಲಿ ಸುರುಕು ಪಾತೆರೋಡು ಬೊಕ್ಕ ಗಿಫ್ಟ್ ಕೊರೋಡು ಕೊರ್. ಯಾನ್ ಇನಿ ಮುಟ್ಟ ಮೈಕದ ಎದುರು ಪಾತ್ರ ಬೈದಿನ ಎತ್ತು. ಅತ್ತ ಮೈಕದ ಎದುರು ಪಾತೆರ್ ದಿನ ಕೇನುಜಿ ಅಂತ ಮಾತು. ಅಂಚತ್ತು ಬೆಂಕು ಯಾನ್ ನಿಕ್ಕು ಬೋಡಾದ ಇನಿ ಮೈಕದ ಎದುರು ಅಂತ ಪಾತೆರ್ನು. ಎದುರು ಎದುರು ಎದುರು. ಯಾನ್ಲ ವೆಂಕುಲ ಭಾರಿ ಮಲ್ಲ ದೋಸ್ತಿ ಎಲ್ಲಿ ಹಿಡ್ದಿಂಚೆ. ನಂದನ್ ಕುಮಾರ್ ಪಂಡ ಎಂಕು ಅವು ನಮ್ಮ ತುಂಬ ತಪ್ಪುದಾರೆ. ಅಂದ ನಂದನ್ ಕುಮಾರ್ ಅವು ಎಲ್ಲಿ ಪುನಗ ವೆಂಕು ಉಂದಿತ್ತು ಬಕ ಅಡ್ಡ ಬುದಾರತ್ತ ಅವು ಇತ್ತ ನಂದನ್ ಆತನು ಅಂಚದ ಪುನಗ ಯಾನ್ ಹೆಚ್ಚ ಪಾತೆರ ಪೋಪುಜೆ ನೆಡ್ದುಂಬುದಾರ ಮಸ್ತ್ ಪಾತೆರ್ದು ಆತಡು ಅರ್ನ ಬಗ್ಗೆ ಪೂರ ಗೊತ್ತುಂಡು ನಿಕ್ಲೆಗ್ ಅಂಚದು ಯಾನ್ ಅರ್ನ ಪುಟ್ಟು ಪರ್ಬ ಒಂಜಿ ಪರ್ಬ ಒಂಜಿ ಎಲ್ಲಿಯ ಗಿಫ್ಟ್ ಕಾಣದೆ ಅವೇನು ಯಾನ್ ಕೊರ್ಪೇಣಂದ ಆರು ಕೊರ್ಪೆ ಪನ್ಪೇರು ಹಿಂಗೆ ಬೇಜಾರ್ದಲ್ಲ ಇಜ್ಜಿ. ಆಯ್ತಾ ಪುದಾರ್ ಬಣ್ಣು ಪುದಾರ್ ಬಣ್ಣು ಗಿಫ್ಟ್ ಹೋಗುಂದು. ಉದಾಹರಣೆ ನಂದಿನಿ ದಾಖಲ cookies. Cookies chocolate. ಏ ಕೊಕ್ಕಿ ಸತ್ ಮೇ cookies. Cookies. Cookies cookies ಅದು. ತಾರ ಇದೆ ಕೊಕೊನಟ್. ಆ, ತಾರ ಇದೆ ಕೋಕೋನಟ್. ಯಾನ್ ಆಡ ದಾಯ ಪಾತೆರ್ ಪಾವು ನಿಂದ ಬಂಡ ಆಯನ ಕೆಲವು ಕಾಮಿಡಿ ಇಂಚಿನಲ್ಲಿ ಕಾಮಿಡಿ ಐಕ್ ಮಾಡದೆ ಯಾನ್ ಪಾತೆರ್ ಪಾವು ಯಾಕಂದ್ರೆ ಎಂಕ್ಲೆಗೆಲ್ಲ ಒಂಜಿ ಕಾರ್ಯಕ್ರಮ ಮಲ್ತಿ ಬೊಕ್ಕ ಮನೋರಂಜನೆ ಕೊಡತ್ತ ಇಂಚಿನಕ್ಲು ಬದ ಬೋಡ fun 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 ಇಡೀ ಮಲ್ಲ ಸೆಕ್ಸೋಫೋನ್ ಓದು ನಕ್ಲ ಡ್ರೆಸ್ ಮಾಡೋದು ಐತಿ. ಬೇತೆ ತಿಕ್ಕಿ ಜೈಕಿ. ವಾತೆ ಮಗನ ದೋಸ್ತಿನ ಬರ್ತ್ಡೇ ಬಗ್ಗೆ ಹೂ ಪಾತೆರ್ ಮೈಕ. ಈತೆ ಪಾತೆರ್ದು ಉಂತಾವೆ ಅಣ್ಣ. ಚೆಕ್ ಮೇನ್ ಬೊಕ್ಕಡೆ ಲೇತಿನ್. ಏ ಇಂದು ಏರ್ ನಿನ್ನೆಲ್ಲ ಕೊಡ. ಆರ್ನ ಲೆಕ್ಕು. ಅಲ್ಲೇ ಕೊಡ ಕೈ ಪೊಲಿತನ ఆయన ಮಾತೇಟು ಫೋಟೋ ఆయన ಪತೆಯ ಕೊಡ್ತೀನಿ ಆಯ್ ಫೋಟೋಕು ಐನ್ ಜನ. ನಮ್ಮ ಈರ್ನ ಪೂರ ಆಹ್ವಾನಿತರುಳ್ಳರತೆ ಅಕಲ್ನ ಒಂಜಿ ಪ್ರಶ್ನೆ ಉಂಟು ಈರ್ನ ಅಜ್ಪ ವರ್ಷದ ಬದುಕುಡು ಇರೇಕ್ ಮಸ್ತ್ ಖುಷಿಯಾತಿನ ದಿನವು. ಅಣ್ಣ ಪಂಡಗ ಅಲೆ ಮೋಳ್ಳ ತೇಲ್ತಾಳು ಆಯನ ತೇಲ್ತಾಳು ವಿಷಯ ಎಂಗಿನ ಅಂದ್ಕೇಂಡ ಖುಷಿ ಆತಿನ ದಿನ ಒಂಜೆ ಎಂಗ್ಲ ಸುರೂತ ಫಸ್ಟ್ ನೈಟ್. ದುಂಪೋಡ್ ದುಂಪೋಡ್. ಇತ್ತತ್ತು ಸುರುವೆ ಮಲ್ತಿಜಿ ದುಂಬೋಡೆ ಒಪ್ಪು ಏನು ಶಾಲೆಡ್ ಸಾಂಗ್ ಮತ್ತ ಪಂತಿನ ಅಂದೆ ಅಂಡ ಇತ್ತೆ ವಾಯ್ಸ್ ಅಂತೆ ಬೇಸ್ ಉಂಡು ದಾಯಪಂಡ ನಮಕ್ ಇತ್ತೆ ಹಾರ್ಡ್ ವರ್ಕ್ ಉಂಡು ಆತ ಅಂಚಾದ್ ಒಂಜಿ ಜಿಂಜ ಪಂಡ್ರೆ ಪೋಪು ಜಾನು ದಾಯಪಂಡ ಜಿಂಜ ಪಂಡ್ರೆ ಯಾನು ದಲ ಬೇತ್. ಮಲ್ಲೆಜಿ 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 ದುಂಬೋಡ್ ದುಂಬೋಡ್ ದುಂಬೋಡ್. ಓಕೆ ಮಾತೆರೆಗ್ಲ ಹಿಂದಿ ಬರ್ಪುಣಾತ ಬರ್ಪುಣಾತ ತೊಂದರೆ ಐತೆ ಎನ್ನ ಫ್ರೆಂಡ್ಸ್ ಹೆಂಗ್ ಗೊತ್ತು ಜಾಗ್ಲೆ ಹಿಂದಿ ಬರ್ಪುಣ ಪಕ್ಕಡೆ ಕೇಳಿ ದಯವಿಟ್ಟು ಟೈಮ್ ಪಾಸ್ ಆಗಿ ಓಕೆ ತೇರಿ ಮೇರಿ ತೇರಿ ಮೇರಿ ದುಂಬೋಡ್. ತೇರಿ ಮೇರಿ ಕಹಾನಿ ಹಾ ದುಂ ತೇರಿ ಮೇರಿ ತೇರಿ ಮೇರಿ ತೇರಿ ಮೇರಿ ಕಹಾನಿ. ದುಂಬಾಡು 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 ರಾಣು ಮಂಡಲ್ಲ ರಡ್ಡೆ ಗೀಟ್ ಬಂತು. ఒక ಇಡೀ ದಿನ ಮುರಿಯೋಡ್ರೆ ಮರಲ ಐಕೆ ಸುರುಟೆ ಬನ್ನಿ ರಡ್ಡೆ ಗೀಟ್. ಪಾತೀರ್ ಪಾತೀರ್. ಅವು ಅಂಚನೆ ಪುಣ್ಯ ದಾಲಾಪುಜಿ. ಪೊಣ್ಣುಲೆಗೆ ಪಲ ಸೌಂದರ್ಯ ಮುಖ್ಯ. ದಾದ ಪನ್ಪರ್ ಶಂಕರ್? ಸಮ ಉಂಡವು ಎಂಕಲ ಅನಿಸಿದೆ. ಮಾತೆರಿಗ್ಲ ನಮಸ್ಕಾರ. ನಮಸ್ಕಾರ. ಯಾನಿತ್ತೊಂಜಿ ರಡ್ಡು ಪಾತೆರ ಪಾತೆರ ನಿಕ್ಲೆ ಎದುರು ಉಂತುದೆ. ಯಾನು ಪಾತೆರ್ನು ದಾದ ಪಂಡ ಶಂಕರೆ ಬಾರೀ ಒಂಜಿ ಎಡ್ಡೆ ಜನ, ಬಾರಿ ಎಡ್ಡೆ ಜನ. ಆಯ್ಗೊಂಜಿ ಮೂಜಿ ನಾಲು ಬೇಕರಿ ಉಂಡು. ಸಮ. ಹಾ, ಎಂಕುಲು ನೆರೆ ಕರಡು ಅತ್ತ ಶಂಕರು? ಪೊಕ್ಕ ಎಂಕಲ ಮೂಜಿ. ಎಂಕುಲು ನೆರೆ ಕರಡು ಬಾರಿ ಒಟ್ಟಿಗೆ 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 ಗೊಬ್ಬೊಂದಿತ್ತಿ ನಾಕುಲು. ಒಟ್ಟಿಗೆನೆ? ಹಾ, ಎನ್ನ ಕಂಡನಿ ದೂರ ದೂರ ಬಿಸ್ನೆಸ್ ಪೋಯಲ್ಲ, ಎಂಕ ಹೆಲ್ಪ್ ಪೂರ ಆರಪ್ಪ ಮಲ್ತೊಂದಿತ್ತೀನಿ. ಯಾರೇ ಪೋಂದಿತ್ತೆ? Thank you thank you thank you. Thank you. ಅರೆ ಪುಗರ್ನಾಗ ಇರೇ ಬೇಜಾರ. ಇಟ್ಟಪ್ಪ, ಅವ್ನು ಮಾತ್ರ ಅತ್ತ ಇಲ್ಲಡೆ ಬರ್ಪಲ್ಲ ತಾಳು. ಅಂಚತ್ತಪ್ಪ, ಅರ್ ಬಾರಿ ಎಡೆ ಜನ. ಪಕ್ಕ. ಪಕ್ಕ ಎನ್ನ ಕಂಡನಿಗೆ ಅಂಚಪುರ ಸಂಶಯ ಇಜ್ಜಪ್ಪ. ಅರೆ ನನ್ನ ಫ್ರೀ ಬಿಡ್ತೇರು. ಫುಲ್ ಫ್ರೀ. ಹಾ, ಫುಲ್ ಫ್ರೀ ಬಿಡ್ತೇರು. ಅನ್ನ. ಬಕ್ಕ ಪೂರ ಪನಚ್ಚಿ ಆಲೋಚನೆ ಉಂಟಿದೆ ಪನ್ನ. ಆವ ಆವ. ಬಕ್ಕ ಶಂಕರು ಬಾರಿ ಎಡ್ಡೆ ಜನ. ಛೇ. ಅತ್ ಮಾತಾಡ. ಅವೇನು ಒತ್ತು ಒತ್ತು ತೀರ್ಪ ನೋಡೊಂದು. ಅಂದ್. ಅವೇನು ಗೊತ್ತು ನನಗೆ ಅಚ್ಪನ ಮುಪ್ಪನ. ಆ ಅಂಚ ಮಾತೆರಗ್ಲ ಖುಷಿ ಆಂಡತ. ಅಂದ. ಎನ್ನ ರಡ್ಡು ಪಾತೆರನು ಇಡೆಗುಂತವೆ. ನಮಸ್ತೆ ನಮಸ್ತೆ ಶಂಕರು. ಎಡ್ಡೆ ಬತ್ತೀರಿಯ. ಖುಷಿ ಆಂಡ. ಎಡ್ಡೆ ಆಯ್ತು. ಮಾತೆರೆಗ್ಲ ನಮಸ್ಕಾರ. ಪಾತೆರಡು ಪಾತೇರು ನತ್ತು ಪಾತೆರೊಡೇ ಪಣದು ಪಾತೇರು ಅಕಲು ಪೂರ ಪಾತೇರು ಪಾವುನಿ ಅಂಚ ಯಾನ್ ಅಂಚತ್ತು ಎನ್ನನಿ ಅಜಿಪ್ಪನೆ ಒಂಜಿ ಪ್ರಾಯ ದಿಂಜಿನ ಅಂಚಿನ ಪೊರ್ತು. ಪ್ರಾಯ ಏರೆಗಳ ಆಪುಂಡು, ಪ್ರಾಯ ಆಪುಣ ಮಲ್ಲತ್ತು ಆತ ಪ್ರಾಯ ಮುಟ ಆ ಎಂಚ ಬದುಕಿ ಎಂಚ ಇತ್ತೆ ಅವು ಮುಖ್ಯ. ಅಜಿಪ ವರ್ಷ ತಿಂಗಿ ಪಂಡದು ಎಂಕಿನಿ ಕಾರ್ಯಕ್ರಮ ದೀತಿನಿಂದತ್ತು ಅಜಿಪ ವರ್ಷದಾನಿ ನಮ್ಮ ಉಲ ಇತ್ತಿನ ಮನಸ್ತ ಪಾತಿರನು ಬೊಕ್ಕುರಿನ ಪಟೋನುಗ ನಮ್ಮ ತೆರಿಪಾಗ ಒಂದು ಮಾತ್ರ. ಕೆಲವರು ಅಜಿಪ ವರ್ಷ ತಿಂಜು ಪೆಟ್ಟಿಗೆ ಹತ್ತೊಂದಾಣ ಮದಿಮದ ವರ್ಷನು ಭಾರಿ ಗಮ್ಮತ್ತು ಓಡದು ಮೋಡ್ತನಾಥ್ ಗಂಗಸರ ಕೊಡ್ದು ಮೋಡ್ತನಾಥ್ ನಾನ್ ವೆಜ್ ಮನಸ್ಸು ಕೊಡ್ದು ಆಕ್ಲೇನು ಖುಷಿ ಮಲ್ಪೇರು. ಯಾನಂಚ ಮಲ್ಪುನ ಎತ್ತ ಮನುಷ್ಯ ಅದು ಪುಟ್ಟಿ ಪಕ್ಕ ಬೊಕ್ಕುರಿನ ಎಡ್ಡೆಪ್ಪುನ ಏರಿ ಎನ್ನುವೇನ ಅಯೇ ಶಾಶ್ವತವಾದ ಉಪ್ಪುವೆ. ಬೊಕ್ಕುರಿಯಗ ಹಾಲಿ ಬಯಕುವಿನ ಅಯೇ ಖಂಡಿತವಾದಲ ಅಯೇ ಪ್ರಪಂಚೋಡು ಇತ್ತಂದಲ ಒಂಜೆ ಹೋಂಡಲ ಒಂಜೆ. ಎನ್ನ ಪತ್ನಿನ ಬಗ್ಗೆ ಪಾತಿರಡುಂದಾಂಡ ಹಾಲು ಓಪನ್ ವಾ ವಿಷಯ ಎಲ್ಲ ಅಲ್ಲಿಗೆ ಮುಚ್ಚು ಮರೈಚಿ ಓಡೆ ಮುಟ್ಟ ಬಂಡ ಇತ್ತೆ ನಿಕಲು ಕುಳ್ಳುದು ತೂದುಪಾರೆ ಯಾನು ತೂತು ಚಿಂದ ಅಲ್ಲಿ ಎನ್ನುದಾಲು ಅಲ್ಲಿ ಶಂಕರನ ಒಟ್ಟು ಕುಲ್ಲೊಂದು ಅವಳು ದಾದನ ಜ್ವಾಲಿದವಳು. ಅಣ್ಣ ನಮ್ಮ ಐನು ಎನ್ನುನ ರೀತಿ ಉಂಟು. ಸಂಶಯದ ರೀತಿ ಎನ್ನುಂಡ ಅವು ಹಾಳು ಎಡ್ಡೆಡ್ ಎನ್ನುಂಡ ಶಂಕರೇ ಅಲ್ಲ ಪಲಾಯಿ ಈತ ಮರ್ಯಾದೆ ಲಕ್ಕದ ಪೋಯ್ತೇನೆ ಒಂದು ಬೋಡು. ಸೋಕದ ಸಂದೇಶನ ಕೊರಿಯರ್ ಆ ನಿಕುಲು ಎಂದ್ರ ಯಾವು ದಾನಿ ಬಾರಿ ಕಮ್ಮಿ ಜನಕುಲೇನ್ ಲೇಯ್ದೇರ್ ಮಣದು ಆರು ಪ್ರತಿ ವರ್ಷ ಆರ್ನ ಬಡ್ಡೆಕ್ 1000 ಜನಕ್ಕೆ ಆಶ್ರಮಡು ಮನಸ್ಸು ಕೊರ್ಪೀರ್. ఒక ಆರು ಪಂಡೆರು ಅರೆಕ್ ನಂದಿನಿದ ಮಾತ ಪ್ರಾಡಕ್ಟ್ ಇಷ್ಟ ಬಣದು. ಆಂಡ ಇನಿ ದಕ್ಷಿಣ ಕನ್ನಡ ಮಿಲ್ಕ್ ಯೂನಿಯನ್ದ ಎಂ ಡಿ ಆದಿತ್ತಿನ ಶ್ರೀ ವಿವೇಕ್ ಬೈದೇರು ಆರು ಪನ್ನೀರ್ದ ಒಂಜಿ ನಂದಿನಿದ ಇಂಚಿನ ಪೊಸತ್ ಐಟಮ್ ಅರೆಕ್ ಗಿಫ್ಟ್ ಕೊರ್ರೆ ಬೈದೇರು. ಆ ಪ್ರಾಡಕ್ಟ್ ಸರ್ ಇರೇಕ್ ಇರೇಕ್ ಎಂ ಡಿ ವೈದ್ಯರು. ಅಂದ? ಆ ಆರು ಓಲ್ಲ ಕಾರ್ಯಕ್ರಮಕ್ಕೆ ಪೂಪುಜೇರು. ಓಹೋ. ಈರ್ನ ಕಾರ್ಯಕ್ರಮ ಗೊತ್ತಿರ ದಾಯಕ್ ಪಂಡ ಈರ್ ಒಂಜಿ ವಿಭಿನ್ನ ಆದ ಈರ್ನ ಅಜ್ಪನೆ ಬಡ್ಡೆ Okay, okay, celebrate thank you, ಹಾ ಮಾತ ನಮ್ಮ ತಾಟಿ ಬಟ್ಟದ್ದು ಶ್ರೀ ವಿವೇಕ್. ಹಾ Thank you sir, thank you. Okay, thank you. ಕೈ ದಿವೋಡ, ಕೊಡಿ, ಕೈ ದಿವೋಡ. Thank you. Okay, thank you sir, thank you. ನಿಮ್ಮನ್ನು ಮರೆಯುವುದಿಲ್ಲ ನಾವು, ಆಯ್ತಾ? ಇದು ನಾವು ಓಕೆ. ಹಿಡಿದುಂಬು ನಮ್ಮ ದೋಹ ಕತಾರಡ್ದು ಎ ಸಿ ಉಲ್ಲೇರು ಆರು ಬಾರಿ ಮಲ್ಲ ಒಂಜಿ ಮಿಲ್ಕ್ದ ಪ್ಯಾಕೆಟ್ ಕಂಡಿರು ಆರು ಬತ್ತದ ಇಲ್ಲಿ ಒಂದು ನಿಕಲ್ನ ತಾಟಿ ಅರೆ ಕತ್ತು ನಂದಿನಿ ಮಿಲ್ಕ್. ಕಣ್ಣು ಆಪರೇಷನ್. ನನ್ನ ಏರೆಕ್ ಮಾತ್ರ ಏರೆಕ್ ಮಾತ ವಿಶ್ ಮಲ್ಪರ ಉಂಡು ಮಾತಲಕದು ಓರಿಯನ ಪಿರಡದು ಓರಿಯ ಬಲೆ ಲೈನ್ ಇಡಬಲೆ ಶಿಸ್ತು ಪಡು ಶಿಸ್ತು ಪಡು. Be like Bola.